ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿಗಳಿಗೆ ಕಾಂಡು ಎಂಚು ಮಲ್ಪುನ ತೋಜಾವೆ ಯಾಕೆ ಏನೇನಗೆ ತಂದು ಪನ್ಪು ಒಂಜಿ ಕಪ್ಪು ಕಡ್ಲೆ ಹಿಟ್ಟು ಸಾರ್ದಿಗೆ ತೊಂದೆ ಒಂದೇನು ಲಾಯ್ಕಡ್ ಒಂದೇ ಕಪ್ಪುಡು ಒಂಜಿ ಕಪ್ಪು ದೈ ಒಂಜಿ ಕಪ್ಪು ನೀರ್ಗೆ ತೊಂದೆ ನೀರ್ ಒಂದೇನು ಮಿಕ್ಸ್ ಮಲ್ತಿಗೆ ತೊಂದೆ ಇತ್ತೆ ಇತ್ತೇನು ಒಂದೇನು ಪೂರ ನೆಕ್ ಪಾಡುವೆ ಒಂದೇನು ಪಾಡ್ದೇನೆ ಒಂದ್ ಚಮಚ ಮಂಜಲ್ದ ಪುಡಿ ಪಾಡುವೆ ಒಂಜಿ ಚಮಚ ಕಾಯಿ ಮುಂಚಿ ಬೊಕ್ಕ ಶುಂಠಿದ ಪೇಸ್ಟ್ ಇಂಗು ಒಂದ್ ಚಮಚ ರುಚಿಗೆ ಬುಡನ ಉಪ್ಪು ನೀನ್ ಪೂರ ಸರಿ ಅದೇನೈತೆ ಮಿಕ್ಸ್ ಮಲ್ಪೆ ಇಂಚ ಗಂಟು ಗಂಟೆ ಇಪ್ಪರ ಬಲ್ಲಿ ನೆಟ್ಟು ಒಂಜಿ ಚೂರ್ಲ ಲಾಯ್ಕ್ ಅದ್ ಮಿಕ್ಸ್ ಆವಡು ಗಂಟು ಗಂಟೆ ಇತ್ತಂಡವು ಬೊಕ್ಕ ಕಡಕ್ ಹಾಪುಂಡು ಪಕ್ಕ ಬೊಕ್ಕ ಲಾಯ್ಕ್ ಅದ್ ಬರ್ಪುಜಿ ನೆಕ್ ನೀರು ಒಂಚೂರು ಜಾಸ್ತಿ ಇಲ್ಲ ಪಾಡೋಲಿ ಫಸ್ಟ್ ಟೈಮ್ ಮಲ್ಪನಾಗಂತ ಜಾಸ್ತಿ ನೀರೇ ಪಾಡ್ಲೆ ದೇಕೊಂಡ ಈಗ ವರಾನಿ ಗಟ್ಟಿ ಹಣ್ಣಿಕ್ಲಿಗೆ ಮಲ್ಪರ ಗೊತ್ತಾಯ್ಜಿಡ ತೇನ ಒಂಜಿ ಸ್ಟೇನ್ ಮಲ್ಪೆ ಏನ್ ಕಡೆಗೆ ಮಲ್ತೆ ನೆಟ್ಟು ಪೂರ ಏನ ಕಜಾವ್ ಇತ್ತಂಡೆ ಮುಂಚಿ ಬಕ್ ಅದ್ರಾಗ ಪಾಡ್ದಿನ ಕಜಾವ್ ಪೂರ ನೆಟ್ಟು ಒರಿತಂಡೆ ನನ್ ಗ್ಯಾಸ್ ದಿದ್ದು ನನ್ ಕೈ ನಿಂಚ ಆಡೋಂತ ಇಪ್ಪೊಡು ಗ್ಯಾಸ್ ಬಕ್ಕ ಇಜ್ಜಿಂಡ ಅಡಿ ಪತ್ತುಂಡವು ಇಂಚನೆ ಮೊತ್ತೊಂದೇ ಇಪ್ಪುಗ ಇತ್ತ 3-4 ನಿಮಿಷ ಹೈ ಫ್ಲೇಮ್ ಹಿಡ್ದಿ ಹೊಡುಂದೇನೆ ಕೈ ಬುಡಂದ ಮೂಪೊಡುಂದಿಗೆ ಮೊತ್ತೊಂದೆಪ್ಪುಗ ಮೂಪು ನೇನ್ ಬಂದ್ ಮಲ್ಪರೆ ಬಲ್ಲಿ ಏನ ಪೂರ ವಿಡಿಯೋಸ್ ನಿಗು ತೋಂದಿಪ್ಪಲೆ ಇತ್ತೆ ಒಂದೊಂದೆ ಕೊದ್ದಿಯೊಂದು ಬನ್ನಾಗ ಸ್ಲೋ ಮಲ್ಪುಗ ಇತ್ತೊಂದೆ ಕೊದ್ದಿನ ಅದೊಂದು ಕಲರ್ಲ ಚೇಂಜ್ ಆವೊಂದು ಬರೊಂದುಂಡು ಮಂಜಲ್ ಕಲರ್ ಆವೊಂದುಂಡು ಏನ ವಿಡಿಯೋಸ್ ಪೂರ ತೂಯಿನಗುಲ್ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಎಡ್ಡ ಅದೊಂದು ಗಟ್ಟಿ ಅವನ್ ಬತ್ತುಂಡು ಕೈಂಚ ಆಡೊಂದು ಇಪ್ಪುಲೆ ಒಂದು ಕಡಾಯಿಡು ಇಜ್ಜಿಂದ ಅಂಡೋಗ ಮಸ್ತ್ ಗಟ್ಟಿ ಅಂಡ ಬೊಕ ಬಂಗ ಹಾಪುಂಡು ಮಲ್ಪರೆಗ್ ಏಕ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದಿರಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಇತ್ತೆ ಒಂದು ಅರ್ಧ ಪಶೆ ಯಾವೊಂದು ಬತ್ತುಂಡು ಒಂಜಿ ಪ್ಲೇಟಿಗ್ ಎಣ್ಣೆ ತಗದಿತ್ತೆ ಇತ್ತೆ ಟೆನ್ ಟ್ರೈ ಮಲ್ ತೂಪೆ ಆತುಂಡ ಇಜ್ಜ ಬಂದು ನೀನ್ 2 ನಿಮಿಷ ಇತ್ತೇನು ಚಪ್ಪಾರ ಬಿಡುತ್ತೆ ಇತ್ತೇನು ಒಂದು ತೂಪೆ ಆತುಂಡಂದು ಒಂದು ನಮ್ಮನ ಕೈ ಕಂಟೊಂದುಂಡು ಅಂಚದೊಂದು ರೆಡಿ ಆತಿಜಿ ನಾನೊಂದು 2 ನಿಮಿಷ ಒಂದೇ ನಿಂಚನೆ ಮೊತ್ತೊಂದು ಇಪ್ಪುಗ ಫಸ್ಟ್ ಟೈಮ್ ಅಲ್ಪನ ಗೊತ್ತಾಪುಜುಂದು ಆತುಂಡ ಇಜ್ಜ ನಾ ಕಂಚ ಟ್ರೈ ಮಲ್ತು ತೂವೋಡು ಟ್ರೈ ಮಲ್ತುದು ಆಂಡ ಒಂದು ರೆಡಿ ಆತನ್ ಪಂದು ಅರ್ಥ ಇತ್ತೇನೊಂದು ಬಟ್ಟಲಿಗೆ ಎಡ್ಡೆಡು ನೇ ಪೂಜಿದಿದೆ ತೆನ್ನಕ್ಕೆ ಪಾಡುವೆ ಇಂದಿತ್ತೆ ಬಟ್ಟಲು ಪೂಜನ ಒಂಚೆ ದಪ್ಪನೆ ಆವೊಂದುಂಡು ಕೆಲವು ಕಡೆ ಸರಿಯಾದ ಬೈದಿಜಿ ಈ ಪ್ಲೇಟ್ಲೆ ಪಾಡ್ದಿನ ಲಾಯ್ಕಾದ್ ಬೈದುಂಡು ಇತ್ತೇನು ದೇಕ್ಲೇನು ಒಂಜಿ ಇಂಚ ಕಟ್ ಮಲ್ತಿಗೆ ತೊನೊಯ್ ಪ್ಲೇಟ್ ದ ತೆಳು ಅದ್ ಲಾಯ್ಕಾದ್ ಬೈದುಂಡಿತ್ತೆ ಒಂದಿನ ಚಪ್ಪಾರ ಬುಡ್ಕ 2 ಪ್ಲೇಟ್ನ ತೆನ್ ಮೆಲ್ಲ ಒಂದೊಂದು ಎತ್ತೊಂದಿಲ್ಲ ತೆನ್ ಒಂಜಿ ಕೈ ಪ್ಲೇಟ್ ಪಟ್ಟಿನ ಹೆಸರು ಅದು ಒಂಜೇ ಕೈ ಎತ್ತೊಂದಿಲ್ಲ 2 ಕೈಡ್ಗೆ ಎತ್ತನ ಮಸ್ತ್ ಲಾಯ್ಕ್ ಬರ್ಕೊಂಡು ಪಕ್ಕ ಲೇತ್ ಲಾಯ್ಕ್ ಬತ್ತುಂಟುಲೆ ಶೋಗ್ ಬೈದು ನಿಂದು ಅಂಚ ನನ್ ಮಾತಾಗೆ ಪೋಯ್ತೆ ಲೇತ್ ಲಾಯ್ಕ್ ಬೈದನ್ ಪೂರ ತುಲೆ ಎಣ್ಣೆಗೆ ಒಗ್ಗರಣೆಗೆ ದೀಪೆ ಒಗ್ಗರಣೆಗೆ ಅಂತ ಅರೆದೆಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಸರಿಯಾದ ಕಾಯಿ ಬೊಕ್ಕ ಎಣ್ಣೆಗೆ ಸಾಸಿಮೆ ಪಾಡುವೆ ಒಂಜಿ 2 ಚಮಚದ ಸಾಸಿಮೆ ಪಾಡಿಯೆ
ಮತ್ತೆ ಪುಡ ಒಂದುಂಡು ಕಾಸಿಮಿ ಪುಡ ಇನ್ನೇನ್ ಬೊಕ್ಕ ನೆಕ್ಕೆ ಕಾಯಿ ಮುಂಚಿ ಕಟ್ ಮಲ್ದಿನಿ ಏನ್ ಪಾಡ್ವೆ ಕಾಯಿ ಮುಂಚಿನ ಕಟ್ ಮಲ್ಗೆ ತೊಂದ್ಲೆ ಈಚಿನೊಂದು ರಟ್ಟುಂಡು ತೆನ್ನಕ್ಕೆ ಕಾಯಿ ಮುಂಚಿ ಪಾಡ್ವೆ ಕಾಯಿ ಮುಂಚಿ ಸರಿ ಫ್ರೈ ಅವಡ ಬೊಕ್ಕ ಬೇರ್ ಸೊಪ್ಪು ಪಾಡ್ವೆ ತಾರೆದ ಎಣ್ಣೆ ಮಲ್ತುಂಡು ಎಡ್ಡೆ ಟೇಸ್ಟ್ ಉಂಡು ನಿಕ್ಕೇನೆ ಎಡ್ಮೆ ಪಡೊಂದಿಲ್ಲ ಒಂಜಿ ಚಮಚದದ್ದು ಮಾತಿರ್ಲ ಟ್ರೈ ಮಲ್ಪಲೆ ಒಂದು ಅಲ್ಲಿ ಪೂರ ಎನ್ನ ರೆಡಿ ಆತನ್ ಕಾಂಡ್ವಿ ಇದನ್ನ ನಿಕ್ಕೆ ಒಗ್ಗರಣೆ ಪಾಡ್ವೆ ಒಗ್ಗರಣೆ ಎಲ್ಲ ಪಾಡಿವೆ ನಿಕ್ಕ ಫುಲ್ ಎಸ್ಪೊರ್ಲು ತೋಚುಂಡು ಬಂದು ಇದನ್ನ ಪಿರಿದಿನ ತಾರೆದ ಪೂ ಪಾಡುವೆ ಮಸ್ತ್ ಲಾಯ್ಕ್ ಆಪುಂಡು ಟೇಸ್ಟ್ ಆಪುಂಡು ತಿನ್ನಾಗ ಇದನ್ನ ಕಾಂಡ್ವಿ ರೆಡಿ ಆಂಡ್ ಓಕೆ ಬಾಯ್.